ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಯಾನಿಕ್ಲೆಗೆ ಎಕಡ್ದ ಬ್ಲಾಗ್ ಪಂಡದೆ ಇನ್ನು ಬ್ರಹ್ಮಕಮಲ ಪೂವಾರನೊಂದು ತುಲೆ ವ್ಲಾಗ್ ಅಪ್ಲೋಡ್ ಮಂತ್ ದಾಂಡ್ ಕೋಡೆದ ಇನ್ನಿತ್ತ ರಾತ್ರಿಡ ವ್ಲಾಗ್ ಶುರು ಮಂತೊಂದುಲ್ಲೆ ತುಲೆಗೆ ಬ್ರಹ್ಮಕಮಲ ಅರಳೊಂದು ಬತ್ತು ನಾವು ಸ್ಟೆಪ್ ಬೈ ಸ್ಟೆಪ್ ಎತ್ತು ಪೊರ್ಲು ತೋಜುಂಡು. 11 ಗಂಟೆ ಕರೀದಿನಿ ಆಲ್ನ ವರ್ಷಲ ವೀಡಿಯೋ ಮಂತೊಂದುಲ್ಲ ಎಂಕ್ಲೆ ಜಪ್ಪರ ಮನಸ್ಸಿಜೆ ಲಕ್ಕದ ಬತ್ತೀನಿ ಎಂಕುಲು ತುಳಿತು ಕಂಪ್ಲೀಟ್ ಅರಳ್ದುಂಡು ಎಂಚಿನ ಪರಿಮಳ ಪಂಡ ಸತ್ಯ ಎಂಕ್ ಉಲೈಪುರ ಮನಸ್ಸು ಬರೊಂದಿಜ್ಜಿ ಒಂದು ಕಂಪ್ಲೀಟ್ ಅರಳ್ದನು. ಫಸ್ಟ್ ಟೈಮ್ ಇಂಚ ಈತ ಆತಿನ ಅಂಚಾದ ಖುಷಿ ಒಂದು ಇಂಚ ಮಿತ್ತ ಹ್ಯಾಂಗಿಂಗ್ ಆತಿನ ತುಯ್ಯರ್ನ ಒಂಚ ಕಣ್ಣಗೆ ಖುಷಿ. ಅವು ಕ್ಯೂಟ್ ತೋಜುಂಡು. ಒಂಜೇ ರೇಟ್ ಅವು ರಡ್ಡಿ ರೇಟ್ ಒಂದು ಒಂಜೇ ರೇಟ್ ತಲ್ಲ ನಮೂಲು ಒಂಜಿ ಟ್ವಿನ್ಸ್ ಏತ್ ವೀಡಿಯೋ ಮಂತನಲ್ಲ ಮನಸ್ಸಿಗೆ ಸಮಾಧಾನ ಇಜ್ಜಿ ಒಂದೇನು ಎಂಚ ಕ್ಯಾಪ್ಚರ್ ಮಂತ ದೀಪುಂದೆ ಗೊತ್ತಾಪುಜಿ ಅಂಚ ಆತು ಖುಷಿ. ನಾಲೈನ್ ದಿನ ಇಪ್ಪಡು ಅಪ್ಪ ಕೊಂಚ ಮನಸ್ಸಿಗೆ ಖುಷಿ ಇಪ್ಪುಂಡು ತೂತು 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 ದಿನೋಲ್ಲ ಒಂದು ಎಂಚ ಪಂಡ ನಮ್ಮ ಒಂಜಿ 7 ಗಂಟೆ ಹಿಡ್ದಕ್ಕ ತೂಯರ ಸ್ಟಾರ್ಟ್ ಮನ್ಪುನು ಕಾಣೆಲ್ಲ ಅಕ್ಕನಾಗಿ ಇಪ್ಪುಜಿ ಅವೇ ಬೇಜಾರು ಇತ್ತ 11 ಕರಿಂಡು ನನ್ನಲ್ಲ ಜಪ್ಪರ ಮನಸ್ಸಿಜ್ಜಿ ಎಂಕ್ಲೆಗ್ ಈ ಫ್ಲವರ್ ಅನ್ಬಿಡ್ತು ವಾ ಪರಿಮಳ ಮಾತ್ರ ಪರಿಮಳಲ್ಲ ಅವಂದು ಬಾಂದ ಒಂಜಿ ಪಾಂತೆ ಆಯ್ತಾ ಮಕರಂದ ತಿನ್ನಿಯರು ದೇವರ ಸೃಷ್ಟಿ ಅದ್ಭುತ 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 ಒಂದು ಮಲ್ಲ ಆತನೆ ಗೊಡೆದ ಬರಿತ್ತ ಆತ ಮಾತಾಡಿಲ್ಲ ಒಂದಿಲ್ಲ ಎರಡು ಮಲ್ಲ ಮಲ್ಲ ಆತನು ಏರು ಸೃಷ್ಟಿ ಮಂತದೇರು ವಾವ್ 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 ಸೂಪರ್. ಹಾಯ್ ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ಇನ್ನಿತ್ತ ವೆದರ್ ಒಂತೆ ಬರ್ಸ ಬರ್ಪಿಲಕೊಂಡು ಕೋಡೆ ಬೈಯರ್ ಬಕ್ಕೊಂತೆ ವೆದರ್ ಚೇಂಜ್ ಆತುಂಡು ಬರ್ಸ ಬರ್ಪಿನ ಸೂಚನೆ ಇದು ನೆಂಚಿನ ಬರ್ಸನೇ ಇಜ್ಜಿ ಈ ಸರ್ತಿ ಮಾತನ ಬೈಡ್ಲವೇ ಬರ್ಸ ಇಜ್ಜಿಂದು. ಇನ್ನಿತ್ತ ಬ್ರೇಕ್ಫಾಸ್ಟಿಗೆ ಎಂಕ್ಲೆಗ್ ಸ್ಪೆಷಲ್ ತಿಂಡಿ ಎಗ್ ಫ್ರೈಡ್ ರೈಸ್ ಮಗಲ್ ಮಂತೊಂದುಲ್ಲಲು ಕೋಡೆ ಪಂಡಲು ಎಲ್ಲ ಕಾಂಡೆ ಯಾನ್ ತಿಂಡಿ ಮನ್ಪೆ ಎಗ್ ಫ್ರೈಡ್ ರೈಸ್ ಮನ್ಪೆ ಪಂದು ಐಕ್ ಸೋನ ಮಸೂರಿ ಒಂಜಿ ಲೋಟ ಅರಿನ ಬೇಯ್ಯರ ದೀತಲು ಬೇಯ್ತಿ ಬೊಕ್ಕ ಒಂದೇನು ಅರಿಪುನು ಅರಿ ಬೇಯ್ತಿ ಬೊಕ್ಕ ನಮ್ಮಿಂಚ ಕಬೀಡೋಡು ಅವು ನುಪ್ಪು ಚೌಲಿ ಆವಡು ಫ್ರೈಡ್ ರೈಸ್ ಪೂರ ಮನ್ಪುನಾಂಡ ಬೆಚ್ಚ ಬೆಚ್ಚ ನುಪ್ಪುಡು ಮಂತನ ಟೇಸ್ಟ್ ಆತ ಎಡ್ಡೆಪ್ಪುಜಿ ನುಪ್ಪು ನಿಂಚ ಕಬೀಡ್ದು ಫ್ಯಾನ್ ಅಡಿಕೆ ದಿನ ಬೇಗನೆ ಚೌಲಿ ಆಪುಂಡು. ಇತ್ತೆ ಬನ್ನಲೆಡಿ ಎಣ್ಣೆ ದೀದು ಎಣ್ಣೆ ಬೆಚ್ಚಾನಂಗ ನೀರುಳ್ಳಿ ಪಾಡೋನುಲ್ಲ ನೀರುಳ್ಳಿ ಒಂತೆ ಫ್ರೈ ಆವಡು ನೀರುಳ್ಳಿ ಫ್ರೈ ಆನಾಗ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಪಾಡುಂಡಲ ಆಪುನು ಎಲೆಲ್ಲೆ ಕಟ್ ಮಂತ್ ಚಾಪ್ ಮಂತ್ ಪಾಡುಂಡಲ ಆಪುನು ಎಂಕ ಅವು ಎಲೆಲ್ಲೆ ಚಾಪ್ ಮಂತ್ ಪಾಡೋದು ಅವು ಇಷ್ಟ ಅಂಡ ಇನ್ನು ಮೂಲು ಪೇಸ್ಟೇ ಪಾಡ್ದು ಮಂತೊಂದುಲ್ಲಲ ಚೂರು ಮಂಜಲ್ದ ಪುಡಿ ದಾಯಪಂಡ ತೆತ್ತಿದ ಸ್ಮೆಲ್ ಹಾಕೊಂಡಿಜಿಂದ ಅದಕ್ಕೋಸ್ಕರ ಮೂಲು ನೆಟ ಮ್ಯಾಗಿ ಮಸಾಲ ಪಾಡೊಂದುಂಡಲ್ಲ ಇಜಿಂಡ ನಮ್ಮ ಗರಂ ಮಸಾಲ ಎಲ್ಲ ಚಿಲ್ಲಿ ಪೌಡರ್ ಪಾಡುಂಡಲ ಆಪುಂಡು ಅಂಡ ಚೂರು ಟೇಸ್ಟ್ ಒಂದು ಚೇಂಜ್ ಬರ್ಪುಂಡು ಇಂಚ ಪಾಡ್ನ ಮ್ಯಾಗಿ ಮಸಾಲ ಪಾಡ್ನ ಚೂರು ಟೇಸ್ಟ್ ಒಂಚೂರು ಚೇಂಜ್ ಆಪುಂಡು ಇಜಿಂಡ ನಮ್ಮ ಗರಂ ಮಸಾಲ ಬೊಕ್ಕ ಪೆಪ್ಪರ್ ಪೌಡರ್ ಚಿಲ್ಲಿ ಪೌಡರ್ ಪಾಡೊಂಡಲ ಯಾವುಂಡು ಮಸಾಲ ಪೂರ ಮಿಕ್ಸ್ ಆಗಿ ಬೊಕ್ಕ ರಡ್ಡು ತೆತ್ತಿ ಪುಡತ್ ಪಾಡೊಂದುಲ್ಲ ಒಂದು ಎಂಕುಲಿತ್ತೆ 4-5 ಜನಕ್ಕೆ ತಿನ್ನಿಯರ ಆಪಿನತ್ ಮನ್ಪುನು ರಡ್ಡು ತೆತ್ತಿ ಯಾವುಂಡು ಮುಜಿನಾಲ್ ತೆತ್ತಿ ಪಾಂಡವು ತೆತ್ತಿ ಮಸ್ತ್ ಆಪುಂಡು ಅಂಚಾಲ ಇಪ್ಪರೆ ಬಲ್ಲಿ ಕೆಲವರಿಗೆ ಅಂಚ ಎಷ್ಟೆತ್ತು ನಕ್ಲು ಮೂಜಿನಾಲ್ ತೆತ್ತಿ ಪಾಡೋಲ್ಲ ಎಂಕು ರಡ್ಡೆ ತೆತ್ತಿ ಪಾಡೋನುಲ್ಲ ತೆತ್ತಿ ಪಾಡ್ಲೆಕ್ಕನೆ ಮಿಕ್ಸ್ ಮನ್ಪರೆ ಬಲ್ಲಿ ಒಂಚೂರು ಫ್ರೈ ಆವಡಂದು ಈತ ಬರಡು ಈತ ನಂಗೆ ನಮ್ಮ ಒಂದೇನು ಪೊಡಿ ಪೊಡಿ ಮನ್ಪೊಡು ಜಾಸ್ತಿ ಪೊರ್ತುಲ ದೀಪಿನ ಬಡ್ಚಿ ತೆತ್ತಿನ ಮಸಾಲದೊಟ್ಟಿಗೆ ಲಾಯಕ್ಕಡೆ ಒಂಜಿ ಮಿಕ್ಸ್ ಮನ್ಪೊಡು ನಮ್ಮ ಫ್ರೈ ಮಂತೊಂದಿತ್ತಿಲಕ್ಕನೆ ತೆತ್ತಿ ಬೇಯ್ಪುಂಡು ತೆತ್ತಿ ಫ್ರೈ ಆಯ್ಲಕ್ಕನೆ ಸಾಸ್ ಮಾತ ಪಾಡ್ಗ ಟೊಮೆಟೊ ಸಾಸ್ ಚಿಲ್ಲಿ ಸಾಸ್ ಅಂಚನೆ ಸೋಯಾ ಸಾಸ್ ಪಾಡೋಡು ಚಿಲ್ಲಿ ಸಾಸ್ ಆಪ್ಷನಲ್ ಬೋಡುತ್ತನೆ ಪಾಡೋಲಿ ಸೋಯಾ ಸಾಸ್ಲ ಟೊಮೆಟೊ ಸಾಸ್ಲ ಪಾಡಿನ ಟೇಸ್ಟ್ ಎಡ್ಡೆ ಎಪ್ಪುಂಡು
ನುಪ್ಪು ಪಾಡಿ ಬೊಕ ಲಾಯ್ಕಡ್ ಮಿಕ್ಸ್ ಮನ್ಪೊಡು ಮಿಕ್ಸ್ ಮನ್ಪುನೆ ಟಿಪ್ಪುನು ಟೇಸ್ಟ್ ಮಸಾಲ ಲಾಯ್ಕಡ್ ಉಪ್ಪುಗ್ ಮಿಕ್ಸ್ ಆವಡು ಟೇಸ್ಟಿ ಆಯ್ನಂಚಿನ ಎಗ್ ಫ್ರೈಡ್ ರೈಸ್ ರೆಡಿ ಆಂಡ್ ಕೂಡ ನೈಟ್ ವರ್ಷಕ್ಕೆ ಚೂರು ವೀಸಿಂಗ್ ಪ್ರಾಬ್ಲಮ್ ಆದಿತ್ತು ನಂಜ ನೈಟ್ ನಿದ್ರೆ ಇಜ್ಜಾಂಡ್ ಇತ್ತೆ ಕಾಂಡೆಲ್ಲ ಅಕ್ಕೀಚೆ ನಾನೆಲ್ಲ ಜೆಪ್ಪಡ್ ಬಂದು ಬಿಡ್ತಾ. ಹಾಯ್ ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ನಮ್ಮ ಬ್ರಹ್ಮಕರ್ಮಾಲದ ಪರಿಸ್ಥಿತಿ ತುಲೇನಿ ಕೊಡ್ರಾತಡೆ ಇಂಚೆ ಎತ್ತಡು ಒಂಜಿ ನೀ ಮಧ್ಯಾಹ್ನ ಮುಟ್ಟಂಡಲ್ಲ ಒರಿದೋಡು ತುಯ್ಯಾರ ಇನ್ನು ಇಂಚ ಆದಾನಲ್ಲಿ ಫುಲ್ಲು ಮೊಗ್ಗಾಂಡ್ ಪೂರಲ ಬೇಜಾರಪ್ಪುಂಡು ಇದೀದ ಇಟ್ಟು ನೇಲೊಂದು ನಿಂತು ಬೈಯದುಲೆ ತೆಪ್ಪೊಡು ಇದನ್ನೆಲ್ಲ ಸುರಲೆ ಅಪ್ಪು ನೋಲಿ ನೋಲಿ ಅಪ್ಪು ನಾನು ಏತು ಮುಗ್ಗಣ್ಣು ಗೊತ್ತುಂಡೆ ಒಂಜಿ ರೆಡ್ ಏತು ಶೋ ಕೂಡ ಆತನ ಪಂಡ ಸ್ಟೆಪ್ ಬೈ ಸ್ಟೆಪ್ ಆತನ ಈ ಸರ್ತಿ ಮಿತ್ತಿಡ್ದು ದೈಡ್ದು ತಿರ್ತು ಮುಟ್ಟಲ್ಲ ಒಂಜಿ ಝೂಮರ್ ಲೈಟ್ ಪಾಡುವಿರತ್ತೆ ಹ್ಯಾಂಗಿಂಗ್ ಲೈಟ್ ಆ ಟೈಪ್ ತೋಜಂತುಲೆ ತಿರ್ತಿಡ್ದು ಮಿತ್ತು ಮುಟ್ಟ ಸ್ಟೆಪ್ ಬೈ ಸ್ಟೆಪ್ ಮೂಲಂಜುಂಡು ಮೂಚಿ ನಾನೊಂಜಿ ಒಲ ಉಂಡು ನಾಲ್ಮುಗ್ಗೆ ಕೊಡೆ ವರ್ಷ ಬಂತೆ ನಾಲ್ಮುಗ್ಗೆ ಉಂಡು ಒಂದು ಒತ್ತಾಪುಜಿ ಒಲ್ಪುಂಡು ಮುಜಿ ಮುಗ್ಗೆ ತಿಕ್ಕೊಂಡು ಇಂಕು ಬೊಕ್ಕ ಪೂರ ಅರಲ್ದನು ಒಂದು ಕೊಡೆ ಮಸ್ತ್ ಮಲ್ಲೆತ್ತು ಬ್ರಹ್ಮಕಮಲದನೆ ವೀಡಿಯೋ ಅಣ್ಕೋಡೆ ರಾತ್ರಿ ಇಡ್ತೀನಿ ಕಾಂಡೆ ಮುಟ್ಟಲ್ಲ ಇತ್ತೆ ವರ್ಷಕ್ಕೆ ಮದ್ದಿಗೆ ಪಿದಣ್ಣಿ ಅಂಕಲ್ ಕುಡ್ಲಾಗ ಹಾಗೆ ವೀಸಿಂಗ್ದ ಚೂರು ಪ್ರಾಬ್ಲಮ್ ಜಾಸ್ತಿ ಆತನು ಪಂಡ ವೆದರ್ ಸಾರಿ ಇದ್ದತೆ ಬರ್ಸ ಶೆಕೆ ಬಂದು ಅಂಚೆ ಕೊಟ್ಟು ರಾತ್ರಿಗೆ ಜಪ್ಪರ ಆತಜಿ ವೀಸಿಂಗಡು ನೆಬ್ಬದೀತೆ ಹಂಡಲ ಅವರ ಚೆಕಪ್ ಮನ್ಪೊಡದೆ ಅಂಚೆ ಪೋಯಿ ಬಂದು ಪಿದಣ್ಣಿ ಅಂಚೆ ಮಧ್ಯಾಹ್ನ ಕಜಿಪ ಆತ ಜೆಂಕ್ ದಾಲೆಜ್ಜಿ ಕಜಿಪು ನುಂಗೆಲ್ ಮಿಂದ ಚಟ್ನಿ ಮನ್ಪೋಗ ಪನ್ನಗ ನುಂಗೆಲ್ ಮೇಲೆ ನೆಜ್ಜಿ ಕನಾರ್ಲ ನೆನೆ ಪಾಪುಜಿ ಅಂಜಿತ ಫಸ್ಟ್ ಪೋನಾಗ ನುಂಗೆಲ್ ಮಿಂದ ತೆತ್ತೊಂದೆ ಪೋಪುನಿ ಅಡ್ಡುರು ಇಪ್ಪುಂಡು ಒಕ್ಕ ಪಿರ ಬನ್ನಗದ ಇಪ್ಪುಜೆರಾರು ಬಂದ್ ಮಂತ್ ಇಪ್ಪೇರು ಈಗ ಪೋನಾಗನೆ ದೆತ್ತೊಂದು ಪೋಂಡ ಇಪ್ಪುಂಡದೆ ನಮ್ಮ ಕೈಟ್ ಈಗ ಅಂಚೆ ದೆತ್ತೊಂದು ಪೋಪೆ ಗಾಡಿ ಹಿಡ್ದು ಇವೋಲಿ ಪಿದಾಟ್ ನಿತ್ತೆ ಶೆಕೆ ಬರ್ಸ ಒಡೆ ಮಾಯ ಆತಂದೆ ಗೊತ್ತ ಶೆಕೆ ಪಂಡ ಫುಲ್ಲು ಶೆಕೆಗೆ ನನ್ನ ಶೀತ ಜ್ವರ ಆತಿ ಅಮ್ಮ ಪೂರಲ್ಲ ರಡ್ರಡ್ ಸರ್ತಿ ಆಂಡ್ ರಿಪೀಟ್ ಹೊರತಾಂಡ್ ಇದು ಕೊಡೋರ ಸೆಕೆಂಡ್ ರೌಂಡ್ದ ಸರಿ ಪಿದಾಡ್ನು ನಾನು ನುಂಗಿಲ್ ಮೀನು ಮರಿಯಲ್ಲ ಒಂದು ರೇಟ್ ಜಾಸ್ತಿ ಆತನು ಮುಖ ಫ್ರೆಶ್ ಎಲ್ಲ ಒಂತ ಕಮ್ಮಿ ತಿಕ್ಕೊಂಡು ಅಂಡ ಇಂಕಲ್ ಕಂತಿನ ನುಂಗಿಲ್ ಮೀನು ಎಡ್ಡೆ ಎತ್ತನು ನೆನಪಲ್ಲ ಮುಲ್ಪನದ ಎತ್ತನು ನುಂಗಿಲ್ ಮೀನು ಆರ್ಲ ದೊಂಬು ತೂತು ಪೂರ ನುಂಗರೆ ಪಾಡ್ದೇರು ಅಂಗಡಿದ ಸುತ್ತಮುತ್ತ ನುಂಗರೆ ಪಾಡ್ದೇರು ನುಂಗಿಲ್ ಮೀನನ್ನು ಏಪಲ್ಲ ನಮ್ಮ ಇಲ್ಲಡ್ಕೊಂದು ವಾಶ್ ಮಂತದೇ ಯೂಸ್ ಮನ್ಪೊಡು ಕೆಲವೇರು ಅಂಚನೆ ಫ್ರೈ ಮನ್ಪೇರು ವಾಶ್ ಮಂತದ ಒಂಜಿ ಪೇಪರ್ಡ್ ಲಾಯ್ಕಡ್ ಡ್ರೈ ಮಂತಂಡ ಫ್ರೈ ಮನ್ಪನ ದಾಲ ಹಾಪುಜಿ ಬೊಕ ಅಂಚನೆ ನಮ್ಮ ಮನ್ಪರೆಲ್ಲ ಎಡ್ಡೆ ಹಾಪುಜಿ ಕಜಿಪು ಕೊಯ್ಪಿನಿ ಬೇಜಾರಾಪು ಕೊಯ್ಯಾರೆ ಕೋಡೆ ಇತ್ತು ಬರ್ತಾನಂಗೆ ಅರಾಡು ರೆಡಿ ಆದಿತ್ತು ಇನ್ನು ಕೊಯ್ಪಿನಿ ಒಂಜಿ ಅರಾಡು ಉಂಡಿನಿ ಅದ ಒಂಜಿ ಹತ್ರ ಅಡ್ಡುಂಡು ಕೊಡು ಕೊಡೊಂಜಿ ಅವು ಅವಿನ ಯಾರಲ್ವಾ ಒಂದೇ ಚೂರು ಬಿಡ್ತೀನಿ ಹೊಟ್ಟೆ ಅತಿ ಒಂದು ದೆತ್ತಿಜಿನ ನೆಟ್ಟೆ ಕುರಿಲ್ಲ ಕಾಪು ನೋಡಿ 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 ಅಪ್ಪು ರೇಟ್ ಉಂಡಲ್ಲ ಇದು ಅದೇ ಕಾಂಡಲ್ಲ ಯೂಸ್ ಇಪ್ಪತ್ತ ಸೆಂಟ್ಗೆ ಮೀನಿ ಹತ್ತಿಯಾ ಮೆಡಿಸಿನ್ಗೆ ಮೀನು ಇಪ್ಪು ಅಲ್ಲ ತಿರ್ತದೊಂದು ಅರಲ್ಲುಂಡು ಮೇ ಅಲ್ಲ ಅವನು ಅವರಲ್ಲಂದಿ ಅರಲ್ಲುಂಡು ಅತ್ತ ದಾದ ಕೊಡದತ್ತ ಇಜ್ಜಿ ಕೊಡದ ಇನ್ನಿತ್ತ ಇನ್ನಿತ್ತ ಒಂಜಿ ರಡ್ಡು ಮೂಜಿನೇ ಅರಲ್ಲು ಒಂಜೆಲ್ಲ ಒಂಜರಲ್ಲ ಒಂದು ಫುಟ್ ದೆಪ್ಪಗೆ ಏತುಂಡು నేను ಮತ್ತೆ ಜ್ಯೂಸ್ ಮಂದು ಮತ್ತೆ ಪರ್ನ ಎಡ್ಡೆಗೆ ನಮಗೆ ಗೊತ್ತಿದೆ ಅದನ್ನ ಬಗ್ಗೆ ಪರಿಮಳ ಉಂಡು ಏನಿಲ್ಲ ಮೆಲ್ಲ ಮೆಲ್ಲ ದೆಪ್ಪುನೆ ಈಜಿ ಐತೆ ರಡ್ಡು 4 5 6 7 8 ವರ್ಮ 10 11 12 13 14 15 ಬೈಯಗೆ ಕಜಿಪುಗು ಕೊಲ್ಲತ್ತರದೆ ತೊಂಡ ಅಂಚ ಕೊಲ್ಲತ್ತರಕ್ಕೆ ಮಸಾಲ ಮುಂಚಿ ಕೊತ್ತಂಬರಿ ಜೀರಿಗೆ ನೀರುಳ್ಳಿ ಬೆಳ್ಳುಳ್ಳಿ ಅಂಚನೆ ಚೂರು ಬೇವುರೆಲ್ಲ ಪಾಡ್ದೆ ಫ್ರೈ ಮಾಡ್ತಂಗ ಮಕ್ಕನಿಗೆ ತಾರೈ ಜಾಸ್ತಿ ರಾಜಾರಾಣಿಗೆ ಬೈಯಾಡು ಗೂಡುಗೆ ಪೋಣದುಂಬು ಬಂಜಿ ಫುಲ್ ಬಂಜಿ ಫುಲ್ಲ ಒಂದು ಗೂಡುಗೆ ಪೋಪುಜೇರು
ಮುಳೆಂಜಿರು ಕೊಲ್ಲತ್ತರ ಫಿಶ್ ಮಾತ್ರ ಉಂಡತೆ ಕಜಿಪು ತಿನ್ನರೆ ಭಾರಿ ಟೇಸ್ಟ್ ಫ್ರೆಶ್ ಇಪ್ಪುಡು ಮಾತ್ರ ಮೀನು ಅಂಡ್ ಒಂದು ಫ್ರೆಶ್ ಇತ್ತನ ಮನ್ಪರೆ ಮಸ್ತ್ ಬಂಗ ಮಸ್ತ್ ಟೈಮ್ ತಗೊಂಡು ಕ್ಲೀನ್ ಮನ್ಪರೆ ಟೇಸ್ಟ್ ಮಾತ್ರ ಸೂಪರ್ ಆಪುಂಡು ಫ್ರೈ ಲಂಚನೆ ಭಾರಿ ಟೇಸ್ಟ್ ಆಪುಂಡು ಫ್ರೈ ಮಾತ್ರ ಈತ್ ಮೀನು ಉಂಡತೆ ಮನ್ಪರೆದಲ್ಲ 1 ಗಂಟೆ ಪೋಡು ಫ್ರೈ ತಿನ್ನಿರೆ ಒಂಜಿ 5 ನಿಮಿಷ ಪೂರ ಮೀನನ್ನು ತಿನ್ನೋಲಿ ಮುಳೆಂಜಿರ್ದ ಬೆಚ್ಚ ಬೆಚ್ಚ ಕಜಿಪು ರೆಡಿ ಆಂಡ್ ಭಾರಿ ಶೋಕ ಆತನ ಪುಲ್ಪನೆ ಆತನ ಮತ್ತು ಎಂಕ್ಲೆನ ರಾತ್ರಿದ ಮನಸ್ಸು ಮೀನು ಸಾರದೊಟ್ಟಿಗೆ ವರ್ಷಕ್ಲು ಇಷ್ಟ ಆಂಡ್ ಐಕ್ಲ ಹುಷಾರಿತ್ತು ಬಂದಿನಪ್ಪಗ ನಮ್ಮ ಸ್ಮೆಲ್ಲದ ಮೀನು ಮಾತ ಕೊರೋಣ ಜೋಕ್ಲಿಗ್ಲ ಒಂಥರ ಆಪುಂಡು ಮೆಡಿಸಿನ್ ಪಾರ್ನಾಗ ಒಂದು ಫ್ರೆಶ್ ಆದ ಭಾರಿ ಶೋಕ್ ಇತ್ತನ ಕಜಿಪು ಓಕೆ ಫ್ರೆಂಡ್ಸ್ ಕೊಲ್ಲತ್ತಾರ ಮೀನು ಒಂಜಿ ಗಟ್ಟಿದ ಮನಸ್ಸಾಂಡ್ ಇನ್ನಿತ್ತ ವ್ಲಾಗ್ ನೀಟಾಗಿ ಎಂಡ್ ಮಂತಂದಲ್ಲ ಇನ್ನಿತ್ತ ವ್ಲಾಗ್ ಇಷ್ಟ ಆದಿತ್ತು ನಾ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಕಮೆಂಟ್ ಮನ್ಪ್ಲೆ ನಾನು ಎಲ್ಲದ ವ್ಲಾಗ್ ತಿಕ್ಕಗ